ಹಾಯ್ ಮಾತರಿಗ್ಲ ಹಾಯ್ ಬೊಕ್ಕ ಎಂಚೊಲ್ಲರ ಮಾತು ಹುಷಾರುಲ್ಲರ ಚಾ ಪರಿಯಾರೆ ದಾದೆ ತಿಂಡಿ ಯಾನ್ ಕಾಂಡ ಪುಂಡಿ ಮಲ್ತೆ ಬೊಕ್ಕ ಐಕ್ ಒಂಜಿ ಸಾರು ಮಲ್ತೆ ಸಾರು ಪಂಡ ಗಸಿ ಪತ್ತೆ ಸೊಪ್ಪುದ ಬೊಕ್ಕ ಮಧ್ಯಾಹ್ನಗ್ ಬುಲಂತದ ಒಂದು ಪುಲ ಮಲ್ತೆ ಇಂಚೆನೆ ಬೊಕ್ಕ ಕೊಜಪ್ಪ ಕೊನತ್ತೆ ಬೊಕ್ಕ ಚೀನಿಕಾಯ್ದ ಕಜ್ಜಿ ಪಿತ್ತಂಡು ಉರುಪೆಲ್ದಲ ನೊಪ್ಪಿತ್ತಂಡು ಬೊಕ್ಕ ಕುಂಟರ್ದರೆತ್ತಂಡು ಇಲ್ಲದ ಕೆಲಸ ಗೊತ್ತುಂಡತ್ತೆ ಬಾಜಂದಿಕ್ಕದು ಇಲ್ಲದ ಕುಂಟರ್ದದು ಮಾತ ಮಲ್ಪರೆಗಿತ್ತಂಡು ಅಂಚ ಇದು ಹೊರ್ತಾಂಡು ಇತ್ತೆ ನಾನು ನಿಕಲ್ಡ ಒಂತೆ ಪಾತೆರಗ ಪಂಡದು ಅಂಚ ಎನ್ನ ವಿಡಿಯೋ ಯಾನ್ ಪಣ್ಣಗ ದೂರ ಒಡೆಲ್ಲ ಪೋರೆಂಗೆ ಕಾಯಿಜಿ ಅಂಚ ಅದು ಇಲ್ಲಡೆ ಉಲ್ಲೆ ಇನಿ ಒಡೆಲ್ಲ ಪೂತು ಜಾನು ಮೂಲೆ ಇಲ್ಲಡೆ ಒಂಚೂರು ನಿಕಲ್ಡ ಪಾತೆರಂದುಲ್ಲೆ ಬೊಕ್ಕದಾದ ಗೊತ್ತುಂಡೆ ಇನಿ ಒಂತೆ ಪೈಪ್ ಲೈನ್ ಪುರ ಮಲ್ಪರೆಗಿತ್ತನು ಹಾರು ಬತ್ತಿತ್ತೇರು ಪೊರ್ಬಲು ಅಂಚ ಪೈಪ್ ಲೈನ್ ಮಲ್ತೇರು ಒಂತೆ ಅವೇ ನೀರು ಮಾತ ಮರಿಯಲ್ಲದ ನೀರು ಪೋಡತೆ ಐಕ್ ಪೈಪ್ ಮಾತ ಒಂಚೂರು ಪೊಯ್ ಸರ್ತಿದ್ದು ದಂಬೆ ಅವು ಒಂತೆ ಪರತ ಆದಿತ್ತನು ಅಂಚ ಅವು ದೇತದು ಬೇತೆ ಹೊಸ ದಂಬೆನ ಪಾಡ್ದಿನಿ ಅಂಚ ಐಕ್ ನೀರು ಪಾರೆಗೆ ಪೈಪ್ ಪೂರ ಪಾಡ್ದಿತ್ತಿಜಿ ಬೊಕ್ಕ ಅಂಚ ಪೈಪ್ ಪೂರ ಪಾಡ್ದು ಬೊಕ್ಕ ಅವು ಇನ್ಯಾಂಡು ಇನ್ಯಾಣ ಸುಮಾರು ದಿನ ಹೊಡ್ದು ಪನ್ನೊಂದೆತ್ತೆ ಏತು ಪಂಡಲ್ಲ ಬನ್ನಾಗ ಇನಿ ಬರ್ಪೆಂದು ಗೊತ್ತುಂಡತ್ತೆ ಬೇಲೆದಾಕ್ಲು ಪಂಡ ಅಕ್ಲು ಇನಿ ಎಲ್ಲ ಅಂಜಿಂದು ಪನ್ಪೇರ ಅನ್ಯಪ್ಪ ಬರ್ಪುಜಿರತಿ ಬೊಕ್ಕ ಇನಿ ಬತ್ತ ಮಲ್ತು ಕೊರಿಯರು ಅವು ಒಂಜಿ ಉಪಕಾರ ಆಯ್ನಲ್ಕನಾಂಡ್ ಅಂಚ ಇನಿ ಪೈಪ್ ಲೈನ್ದ ಬೇಲೆ ಆಂಡ್ ಬೊಕ್ಕ ಯಾನಿನಿ ಅವೇ ಒಡೆಲ ಇಂಕ ಪೋರೆಗ ಆಯ್ಜಿ ಇನಿ ಇಲ್ಲಡೆ ನಿಕಲ್ಡ ಒಂಚೂರು ಪಾತೆರ್ಗ ಅಂಚ ಬೊಕ್ಕ ನಿಕುಲ್ ಪುರ ಎಂಚೊಲ್ಲಾರ ನಿಕುಲ ಸ್ಟೋರಿ ಎಂಕ್ ದಾಲ ಪಂತ್ ಜರ ಎಂಕ್ ಕಮೆಂಟೆ ಮಲ್ದು ಜರ ಏರ್ಲ ಈ ಸರ್ತಿ ಕೋಡದ ವಿಡಿಯೋ ಗುಡು ಏರ್ಲ ಕಮೆಂಟ್ ಮಲ್ದು ಜರತೆ ಕಮೆಂಟ್ ಮಲ್ಪೊಡು ನಿಕಲ್ ಕಮೆಂಟ್ ಮಲ್ತದ ಏನಡ ನಿಕಲ ವಿಷಯ ನೆನಡ ಪಂಡ್ರಡ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ಎಂಕಲ ಗೊತ್ತಾಪುಂಡತಿ ಎನ್ನ ವಿಷಯ ನಿಕ್ಲೆಗೆ ಎಂಚ ಗೊತ್ತಾಂಡ ಅಂಚನೆ ನಿಕಲ ವಿಷಯ ಎಂಕಲ ಗೊತ್ತಾಂಡ ಎಂಕಲ ಖುಷಿ ಆಪುಂಡು ಅಂಚ ಬೊಕ್ಕ ಅವೆ ಕುಂಟು ಆಜಿಡ್ದಿಜಿ ನನ್ನ ಆಜಿಡುಡು ಮತ್ತು ಎಂಚಿನಲ್ಲ ಉಂಡುಂಡತೆ ಎಂಚಿನ ಉಂಡಲ್ಲ ಬೇರೆಗ್ಲ ಪ್ರಾಬ್ಲಮ್ ಅಂಚ ಪೂರ ದಾಲ ಇತ್ತಂಡ ನನಗೆ ಕಮೆಂಟ್ ಮಲ್ಪಲೆ ಅನ್ನಗೆಲ್ಲ ಒಂದು ಫ್ರೆಂಡ್ ಡಾಕ್ಟ್ರು ಉಳ್ಳೇರು ಅರಡ ಸಲಹೆ ಕೇಂದು ಐತ ಬಗ್ಗೆ ಎಂಚಿನ ಉಂಡಲ್ಲ ಎಂಕ ಪನ್ನೆರಗ ಅಂಡ ಪನ್ಪ್ಯಾನು ವೀಡಿಯೋಡು ಅನ್ನಗ ಪುದರ್ ಮತ್ತು ನಿಕ್ಲ ಪನ್ಪುನ್ ಬುಡ್ಚಿಂದು ಪಾಡ್ಲೆ ಯಾನ್ ಪುದರ್ ಪನ್ಪುಜಿ ಎಂಚಿನ ಉಂಡಲ್ಲ ನಿಕ್ಲೆಗೆ ತೊಂದರೆ ಮತ್ತು ಇತ್ತಂಡ ತೊಂದರೆ ಬರೋಡುಂದತ್ತು ಅಂಡ ಇತ್ತಂಡ ಏರ್ನಂಡಲ್ಲ ತೊಂದರೆನು ಪಂಡರಡ ಐಕ್ ಡಾಕ್ಟರ್ಡ ಸಲಹೆ ಕೇಂದು ಗುಪ್ತ ವಿಚಾರಲು ಮಾತು ಒಪ್ಪುಂಡಿ ಪೊಂಜನಾಕ್ಲ ಮಾತ ಹಂಚಿತನ ಇತ್ತಂಡ ಕಮೆಂಟೆಡ್ ಪಾಡ್ಯಾರಡ ಯಾನ್ ನಿಕ್ಲೆಗ್ ಅವೆನ್ ಪುದರ್ ಮಾತ ಪನಂದೇನೆ ನಿಕ್ಲೆಗ್ ಯಾನ್ ಪನ್ಪಾಯ್ಕ್ ಸಲಹೆ ಕೊತ್ತ ಕೊರ್ಪಾಯ್ ಎಂಕ್ ಗೊತ್ತುತ್ತಿನ ತಂಡ ಡಾಕ್ಟರ್ಡ ಕೇಂದು ಮಾತ ಪನ್ಪಾಯ್ ನಮ್ಮ ಬಿನ್ನೇರ್ ಪುರ ಬತ್ತೆರಡ ಉಂಡತಿ ಆಯ್ಕ ಎಂಚಿನ ದಾದ ತಿಂಡಿ ತಿನ್ಯಾರ ಮಲ್ತಿನ ನನ್ನ ಜಾಪಿಚಿರಂಗ ಅಪ್ಪಾಗ ನಮ್ಮ ಬೊಳಂತರಿನ ದೆಕ್ಕದು ಒಂಜಿ ಲಾಯ್ಕದ ಅರ್ಧ ದಿನ ಕುಂಟದ ಮೇಲ್ಡ್ ಬುಡ್ಪಾಯಡ ಕಾರಣನಾಗೈತೆ ಪಸೆ ಪೂರ ಆಜುಂಡು ಅವೇನು ರವೆ ಮಲ್ಪುಡು ನಮ್ಮ ಒಂದೆಟ್ಟು ಎಂಚಿನ ಮಿಕ್ಸಿಡ್ ಒಂಜಿ 2 ನಿಮಿಷಡು ಪೂರ ಆಪುಡು ಅವು ರವೆ ಮಲ್ತದು ಒಂಜಿ ಬಣಲೆದಿದ್ದು ಐಕ್ ಒಂಜಿ ಒಗ್ಗರಣೆದಿದ್ದು ನಮ್ಮ ಈ ರವೆನು ಏತು ಬೂಡಾತ ನೀರು ಪಾಡ್ದು ನೀರು ಕೊದ್ದಿಯೋಡು ನೀರು ಕೊದ್ದಿ ನಡೆದು ಬೊಕ್ಕ ನಮ್ಮ ಐಕ್ ಈ ರವೆನು ಪಾಡ್ಡ ಪಾಡ್ದು ಲಾಯ್ಕ್ ಪಾಡೊಂದಿಪ್ಪುನ ಒಂಜಿ ಕೈಟ್ ಪಾಡೊಂದಿಪ್ಪುನಾಗ ಒಂಜಿ ಕೈಟ್ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತದು ನಮ್ಮ ಅವೇನು ಪುಂಡಿ ಮಲ್ತಡ ಭಾರಿ ಶೋಕ ಆಪುಂಡು ಒಂಜಿ ಇಡ್ಲಿ ತಲೆಕನೆ ಆತ ಪುರ್ಲ ಆಪುಂಡು ಶೇಪು ವಾನಮುಂಡ ಮಲ್ಪೊಲಿ ಅಂಚ ಭಾರಿ ಪುರ್ಲ ಆಪುಂಡು ಭಾರಿ ತುವರ್ಲ ಶೋಕ ಆಪುಂಡು ತಿನ್ಯಾರ್ಲ ಎಡ್ಡ ಆಪುಂಡು ಅಂಚ ಒಂದು ಎನ್ನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯಲಕ್ಷ್ಮಿಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲು ಏತು ಸಬ್ಸ್ಕ್ರೈಬ್ ಮಲ್ತಾರ ಆತ ಎಂಕ್ ವೀಡಿಯೋ ಮಲ್ತಾರ ಇಷ್ಟ ಆಪುಂಡು ಯಾನು ಎಡ್ಡೆಡ್ಡೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೆ ಎನ್ನ ಕತೆ ನಿಕ್ಲಿನ ಜೊತೆ ಏಪಲ ಮುಂದುವರಿಗೊಂಡು ಎಲ್ಲೆಲ್ಲ ತಿಕ್ಕುವೆ ಎನ್ನ ವೀಡಿಯೋ ಇಷ್ಟ ಅಂಡ
ನಿಕ್ಲ ಫ್ರೆಂಡ್ಸ್ಗೆ ಮಾತ ನಿಕ್ಕಲು ಶೇರ್ ಮಲ್ಪಲೆ ಎಲ್ಲ ತಿಕ್ಕುವ ಬಾಯ್.